ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 16/7/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಇತ್ತೆ ನಿಕುಲು ಪವಿತ್ರ ಜೀವಾತ್ಮ ಅವಡಾಪುಂಡು. ಈ ಸಮಯಡು ಏರ್ಲ ಪವಿತ್ರ ಜೀವಾತ್ಮೆರಿಜ್ಜಿರು ಆಯ್ನೆಡ್ದವರ ನಿಕ್ಲೆನು ಮಹಾತ್ಮೆರು ಪಂಡುಲ ಸಹ ಲೆತೊಂಡ್ರೆ ಸಾಧ್ಯ ಇಜ್ಜಿ. ಪ್ರಶ್ನೆ: ಸತ್ಯಯುಗಿ ರಾಜ್ಯ ಪದವಿದ ಪಾರಿತೋಷಕ ವಾ ಜೋಕ್ಲೆಗು ಪ್ರಾಪ್ತಿಯಾಪುಂಡು. ಉತ್ತರ: ಏರು ಶ್ರೀಮತದ ಅನುಸಾರ ನೆನಪದ ಸ್ಪರ್ಧೆರು ನಂಬರ್ 1 ಪೋಪೆರು ಅಕ್ಲೆಗೆ ರಾಜ್ಯ ಪದವಿದ ಪಾರಿತೋಷಕ ತಿಕ್ಕುನು. ತೀಕ್ಷ್ಣ ಓಟೊತ್ತುಂಡ ದಾಖಲೆ ಪಟ್ಟಿಡು ಎಡ್ಡೆ ಪುದರುಪುನು ಬೊಕ್ಕ ಪಾರಿತೋಷಕದ ಅಧಿಕಾರಿ ಆದುಪ್ಪೆರು. ನಿಕುಲು ಜೋಕುಲು ದೂರಂದೇಶಿಯಾದ ಮಸ್ತ್ ದೂರದ ರೇಸ್ ಮಲ್ತೊಂದುಲ್ಲಾರು. 1 ಸೆಕೆಂಡ್ ಪರಮಧಾಮ ಮುಟ್ಟುದು ಪಿರ ತಿರುಗುದು ಬರ್ಪಾರು. ನಿಕುಲ್ನ ಬುದ್ಧಿಡುಂಡು ಎಂಕುಲು ಮುಕ್ತಿಡು ಪೋಪ 5 ಬೊಕ್ಕ ಜೀವನ್ ಮುಕ್ತಿಡು ಬರ್ಪ. ನಿಕುಲ್ನ ಲೆಕ್ಕ ರೇಸನು ಬೇತೇರಿಗ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಗೀತೆ: ಕಡೆಕ್ಲ ಆ ದಿನ ಇನಿ ಬತ್ತನು. ಓಂ ಶಾಂತಿ. ಕಡೆಕ್ಲ ಆ ದಿನ ಇನಿ ಬತ್ತಂಡು ಪನ್ಪುನ ಏರು ತೆರಿದ್ದೆರು. ಜೋಕ್ಲೆ ಗೊತ್ತುಂಡು ಕಡೆಕ್ಲ ಆ ದಿನ ಇನಿ ಬತ್ತಂಡು ಎಂಕುಲು ಬಾಬನ ಎದುರುಡುಲ್ಲ. ಆತ್ಮ ಈ ಶರೀರದ ಮುಖಾಂತರ ಪನ್ಪುಂಡು. ಇತ್ತೆ ನಿಕುಲು ಕುಳ್ದರು ನಿಕ್ಲೆ ಗೊತ್ತುಂಡು ಎಂಕುಲು ಆತ್ಮ ಇತ್ತೆ ಪರಮಪಿತ ಪರಮಾತ್ಮನ ಎದುರುಡು ಕುಳ್ದ. ಅವಶ್ಯವಾದ 5,000 ವರ್ಷದ ಪಿರವುಡ್ಲ ಸಹ ಎಂಕುಲು ಆತ್ಮ ಪಂಡ ಜೀವಾತ್ಮ ಪರಮಾತ್ಮನೊಟ್ಟಿಗೆ ಎದುರುಡು ಮಿಲನ ಮಲ್ತದ. ಇಂದು ಎನ್ನ ಶರೀರ ಪಂದು ಆತ್ಮನೇ ಪನ್ಪುಂಡು. ಇಂದು ಎನ್ನ ಆತ್ಮ ಪಂದು ಶರೀರಲ ಪನ್ಪುಜಿ. ಕಡೆಕುಲ ಎಂಕುಲು ಆತ್ಮದ ಅಪ್ಪ ಇನಿ ಬೈದೇರು. ಭಕ್ತಿದ ಬೊಕ್ಕ ಜ್ಞಾನನು ಕೊರ್ರೆ ಅವಶ್ಯವಾದ ಬರಡೆ ಆಪುಂಡು. ಜ್ಞಾನವ್ರದ್ದು ಸದ್ಗತಿ ಮಲ್ಪೆರೆ ಕಡೆಕ್ಲ ಬೈದೇರು. ಇನ್ನೇನು ಪ್ರಪಂಚ ತೆರಿಯೊಂದಿಜಿ. ಇಡೀ ಪ್ರಪಂಚದ ಎದುರುಡುಪೆರ್ಲ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕ್ಲೆಗ್ಲ ನಂಬರ್ 1 ಪುರುಷಾರ್ಥದ ಅನುಸಾರ ನಿಶ್ಚಯ ಉಂಡು. ಸುರುಕ್ಕಂತೂ ಆತ್ಮ ನಿಶ್ಚಯ ಮಲ್ತೊನ್ಲೆ 5 ಬೊಕ್ಕ ಬಾಬಾ ಕೂಡ ಬೈದೇರು ಪಂಡು ನಿಶ್ಚಯ ಮಲ್ಪರು. ಮಾತೆರ್ಲ ಇಂಚೆನೆ ನಿಶ್ಚಯ ಮಲ್ತೊಂದುಲ್ಲೆರಂದು ನಿಕುಲು ತೆರಿವರು. ಅಂಡ ಈ ರೀತಿಯತ್ತು ಬೇರು ಇಂಚಿನ ವಿಚಿತ್ರ ಅಪ್ಪ ಆದುಲ್ಲೆರು. ಆರ್ನ ನೆನಪು ಗಳಿಗೆ ಗಳಿಗೆಲ್ಲ ಮರೆತು ಪೋಪುಂಡು. ಎಂಕುಲ ಆತ್ಮ ಆದುಲ್ಲ ಪರಮಪಿತ ಪರಮಾತ್ಮನ ಎದುರುಡುಲ್ಲ ನೇನು ಮರೆತು ಪೋಪರು. ಪತಿತ ಜೀವಾತ್ಮನು ಪಾವನ ಮಲ್ಪೆರೆ ಪರಮಪಿತ ಪರಮಾತ್ಮ ಬರ್ಪೆರು ಪನ್ಪುನಂತೂ ಪ್ರಪಂಚಲ್ಲ ತೆರಿಯೊಂದುಂಡು. ಜೀವಾತ್ಮ ಆತ್ಮನು ಪಾವನ ಮಲ್ಪೆರೆ ಬರ್ಪುಜಿ. ಮಾತೆರ್ಲ ಜೀವಾತ್ಮ ಆದುಲ್ಲೆರು. ಪರಮಪಿತ ಪರಮಾತ್ಮ ಉರಿ ಆದುಲ್ಲೆರು. ಅರೆನು ಜೀವ ಪಂದು ಪನ್ಪುಜೆರು. ದೇಪಂಡ ಅರೆಗು ಒವ್ವೆ ಸ್ಥೂಲ ಅತ್ತುಂಡ ಸೂಕ್ಷ್ಮ ಶರೀರ ಎಜ್ಜಿ. ಇಂದೇನು ಬಾಬಾ ಕುಳುದು ತಿರಿಪವೆರು. ನಿಕುಲು ಏರೆ ನಾಮಧಾರಿ ತೂಪರು ಪಂಡ ಏರೆ ಶರೀರನು ತೂಪರು. ಬ್ರಹ್ಮ ವಿಷ್ಣು ಶಂಕರನ ಚಿತ್ರನು ತೂಪರು. ಅಕುಲು ಸೂಕ್ಷ್ಮತನುಡುಪ್ಪೆರು. ಐರ್ದವರ ಅಕುಲ್ಲ ಸಹ ಸೂಕ್ಷ್ಮ ಜೀವಾತ್ಮರಾಯರು. ಇಂದು ಮಾತಲ್ಲ ತೆರಿಯುಣ್ಣಂಚಿನ ಪಾತೆರಾದುಂಡು. ಇಂಚಿನಕುಲು ಮಹಾತ್ಮರಾಯರು ಪಂಡು ಮನುಷ್ಯರು ಬಲೆ ಪನ್ಪೆರು. ಅಂಡ ಪತಿತ ಪ್ರಪಂಚಡು ಮಹಾತ್ಮೆರು ಒಲ್ಪೊರ್ದು ಬರ್ರೆ ಸಾಧ್ಯ. ಮುಲ್ಪ ಏರ್ಲ ಸುಪ್ರೀಂ ಪಾವನೆಯರೆ ಸಾಧ್ಯ ಇಜ್ಜಿ. ಆ ಸುಪ್ರೀಂ ಬಾಬಾ ಪಾವನ ಮಲ್ತದು ಪೋತೆರು. ಸತ್ಯಯುಗತ ಆದಿಡು ದೇವಿ ದೇವತೆ ಎತ್ತೆರು. ಪವಿತ್ರ ಆತ್ಮಲಿತ್ತೆರು. ಇತ್ತೆ ಪತಿತ ಜೀವಾತ್ಮರುಲ್ಲೆರು ಪನ್ಪುನಂತೂ ಅವಶ್ಯವಾದ ತೆರಿಯೋನರು. ಪಾವನ ಜೀವಾತ್ಮರಿತ್ತೆರು ಅವಶ್ಯವಾದ ಸತ್ಯಯುಗತ ಆದಿರ್ದು ಸೃಷ್ಟಿಡು ಪವಿತ್ರ ಜೀವಾತ್ಮರಿತ್ತೆರು ಅಕ್ಲೇನು ಮಹಾನ್ ಆತ್ಮ ಪಂಡು ಪನ್ಪೆರು. ಈ ಪತಿತ ಪ್ರಪಂಚಡು ಏರ್ಲ ಮಹಾತ್ಮರು ಪೆರೆ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಪತಿತ ಜೀವಾತ್ಮರು ಪಂದು ಬಾಬಾ ತಿರಿಪೆರು. ಪತಿತ ಜೀವಾತ್ಮರು ಅವಶ್ಯವಾದ ಬೇತೆ ಅಕ್ಲೇನು ಪತಿತರಾದೇ ಮಲ್ಪೆರು. ಸತ್ಯಯುಗುಟ್ಟು ಪವಿತ್ರ ಜೀವಾತ್ಮರುಪ್ಪೆರು. ಐದವರ ಎಂಚಿನ ಮಲ್ಪೆರು. ಅಲ್ಪ ಪವಿತ್ರ ಜೀವಾತ್ಮ ಅದು ಮಲ್ಪುಜೆರು. ಅಲ್ಪ ಮಲ್ಪುನ ಪಾತೆರನೇ ಒಪ್ಪುಜಿ. ಈ ಸಮಯಡು ಮಾತೆರ್ಲ ಪವಿತ್ರ ಜೀವಾತ್ಮ ಒಂದುಲ್ಲೆರು. ಅವಲಂತು ಮಾತೆರ್ಲ ಪಾವನೆರೆ ಉಪ್ಪೆರು. ಈ ತೊಂಜಿ ಆತ್ಮನು ಪಾವನಾದ ಮಲ್ಪುನಾರು ಏರು. ಬಾಬಾ ತೆರಿಪೇರು. ನಿಕುಲು ಏಪ ದೇವಿ ದೇವತೆ ಆದಿತ್ತರು ಅಪಗ ಪಾವನಾದಿತ್ತರು ಇಡೆಗು ಬದುದು ಪತಿತಾದುಲ್ಲರು. ಇನ್ನು ಪಾಪ ಜೀವಾತ್ಮದ ಪ್ರಪಂಚವಾದುಂಡು. ಈ ಶಬ್ದನು ಸ್ಪಷ್ಟವಾದ ತಿರಿಪೌಡು. ಪಾಪ ಜೀವಾತ್ಮ ದೇಪಂಡ ಆತ್ಮಲ ಪತಿತವಾದುಂಡು. ಶರೀರಲ ಪತಿತವಾದುಂಡು ಕೂಡ ಸತ್ಯಗೊಟ್ಟು ಮಹಾತ್ಮ ಪನ್ಪುನ ಶಬ್ದನು ಪನ್ಪುಜೆರು. ದೇಪಂಡ ಅವಲಂತು ಮಾತೆರ್ಲ ಪವಿತ್ರ ರೂಪೇರು. ದೇವಿ ದೇವತೆಲು ಬಂದು ಲೆಪ್ಪೆರು. ಸರ್ವಗುಣ ಸಂಪನ್ನ 14 ಕಲಾ ಸಂಪೂರ್ಣ ಅಹಿಂಸೋ ಪರಮೋಧರ್ಮ ಜೀವಾತ್ಮ ಆದುಪ್ಪೇರು. ಸಂಪೂರ್ಣ ನಿರ್ವಿಕಾರಿ ಪಂದು ಸಂಪೂರ್ಣ ಪವಿತ್ರರು.
ನಿಖುಲು ಜೋಕ್ಲೆಗ್ ತೆರಿಪವಡಾಪುಂಡು. ಸನ್ಯಾಸಿಲು ಪವಿತ್ರ ಆದುಪ್ಪೆರೆ ಪುರುಷಾರ್ಥಿ ಆದುರ್ಲಿರು. ಎಡ್ಡೆಡ್ಡೆ ಸನ್ಯಾಸಿಲು ಪವಿತ್ರ ಆದುಪ್ಪೆರು ಅಕ್ಲಿನ ಮಹಾತ್ಮೆರು ಬಂದು ಪನ್ಪೆರು. ಪವಿತ್ರ ಎರೆಗೋಸ್ಕರ ಬೇತೆಪ್ಪೆರು ಅಂಡ ಅಕುಲಂತೂ ನಿವೃತ್ತಿ ಮಾರ್ಗದಕ್ಲಾದುರ್ಲಿರು ಅಕ್ಲಿನ ಭಕ್ತಿ ಮಾರ್ಗೋಡು ಮಹಾತ್ಮೆರು ಪನ್ಪೆರು. ಜ್ಞಾನ ಮಾರ್ಗೋಡತ್ತು. ಜ್ಞಾನ ಬೊಕ್ಕ ಭಕ್ತಿ ಬೇತೆ ಬೇತೆ ಪಂಡು ಗಾಯನ ಮಲ್ಪೊಡಾಪುಂಡು. ಅರ್ಧಕಲ್ಪ ಸತ್ಯಯುಗ ತ್ರೇತಯುಗೊಟ್ಟು ಜ್ಞಾನದ ಪ್ರಾರಬ್ಧವಿಪ್ಪುಂಡು. ಕುಡ ಮುಲ್ಪ ಭಕ್ತಿದ ಪ್ರಾರಬ್ಧ ಪಂದು ಪನ್ಪೆರು. ಇಂದು ಭಕ್ತಿ ಮಾರ್ಗವಾದುಂಡು. ಸುರುಕು ಭಕ್ತಿ ಅವ್ಯಭಿಚಾರಿ ಆದುಪ್ಪುಂಡು. ಐದು ಬೊಕ್ಕ ಅಂತ್ಯಡು ತಮೋ ಪ್ರಧಾನ ವ್ಯಭಿಚಾರಿ ಭಕ್ತಿ ಆದುಪ್ಪುಂಡು. ಇತ್ತೆ ವ್ಯಭಿಚಾರಿ ಭಕ್ತಿದ ಅಂತ್ಯವಾದುಂಡು. ಆಯ್ನೆಡ್ದವರ ಬಾಬಾ ಬೈದೇರು ಬಾಬಾ ಒಂಜಿ ಸರಿ ಬತ್ತದು ಜ್ಞಾನೊರ್ದು ಅರ್ಧ ಕಲ್ಪಗಾದ ನಿಕುಲ ಪ್ರಾರಬ್ಧನೂ ರೂಪಿಸವಿರು. ನಿಕುಲು ನಂಬರ್ 1 ಪುರುಷಾರ್ಥ ಮಲ್ತೊಂದುಲ್ಲಾರು. ಐಟು ಕೆಲವರಂತೂ ರಾಜರಾಣಿ ಆಪೇರು. ಇಂದನ ಕೆಲವರು ಪ್ರಜೆಕುಲು ಅತ್ತಂಡ ದಾಸದಾಸಿ ಅದು ಬಿಡ್ಪೇರು. ದೇವಂಡ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಇತ್ತೆನಿಕುಲು ದೂರದೇಶಿ ಬುದ್ಧಿ ದಕ್ಲಾದುಲ್ಲರು. ದೂರಂದೇಶಿ ಬುದ್ಧಿ ದಕ್ಲೆಗ್ ತ್ರಿಕಾಲ ದರ್ಶಿಲೊಂದು ಲೆಪ್ಪೇರು. ಏರೆಗ್ ಮೂಜಿ ಲೋಕೊಲ ಮೂಜಿ ಕಾಲದ ಜ್ಞಾನ ಒಪ್ಪುಂಡು ಅಕಲೆಗ್ ತ್ರಿಕಾಲ ದರ್ಶಿಲೆಂದು ಲೆಪ್ಪೇರು. ನಿಕುಲಿತ್ತೆ ಮೂಜಿ ಕಾಲನ್ನು ತೆರೆಯೊಂದರು. ಮೂಜಿ ವತನ ಸೂಕ್ಷ್ಮವತನ ಸ್ಥೂಲವತನ ಮೂಜಿ ಲೋಕಾಂಡತ್ತೆ. ಇತ್ತೆ ನಿಕುಲು ದೂರದೇಶಿ ಆದು ಬಿಡ್ತಾರೆ. ನಿಕಲ್ನ ಬುದ್ಧಿ ಆದಿರ್ದು ಅಂತ್ಯ ಮುಟ್ಟಲ ಹೋಗುಂಡು. ನಂಬರ್ 1 ಪುರುಷಾರ್ಥದ ಅನುಸಾರ ಏರು ಬಲಹೀನ ಆದುಪ್ಪೇರು ಅಕ್ಲು ರೇಸಡು ಪಿರವರಿಯರು. ಇನ್ನು ಅಂತೂ ಮಸ್ತ್ ಮಲ್ಲ ದೂರಂದೇಶಿ ರೇಸ್ ಆದುಂಡು. ಆತ್ಮದ ರೇಸನ್ನು ಏಪಲಕೇಂಚೇರು. ನಿಕುಲು ಆತ್ಮಲು ತೆರೆಯೊಂದರು ಎಂಕುಲು ವಿದ್ಯಾರ್ಥಿ ಆದುಲ್ಲ. ಇನ್ನು ಎಂಕಲ್ನ ರೇಸ್ ಆದುಂಡು. ಇಂಚಿನ ಗುರಿ ಮುಟ್ಟೆರೆ ಕುಡ್ಡ ಬರೋಡಾಪುಂಡು. ನಿಕುಲು ಆತ್ಮರ್ನ ಅತಿ ದೂರದ ರೇಸ್ ಆದುಂಡು. ಬುದ್ಧಿಗೂ ಗೊತ್ತುಂಡು ಎಂಕುಲು ವಾಸ್ತವಡು ಅಲ್ಪದ ನಿವಾಸಿ ಆದುಲ್ಲ. ಒಂಜಿ ಸೆಕೆಂಡ್ ಎಂಕುಲು ಅಡೆಗು ಮುಟ್ಟದು ಬಿಡ್ಪ ಜೀವನ್ಮುಕ್ತ ಆದು ಬಿಡ್ಪ. ಎಂಕುಲು ಮೂಲತಃ ಪರಮಧಾಮದ ನಿವಾಸಿ ಆದುಲ್ಲ. ಎಂಕುಲು ಪರಮಧಾಮಗೂ ಪೋಪ ಐದು ಬೊಕ್ಕ ಬರ್ಪ ಬಂದು ಯಥಾರ್ಥ ರೀತಿಡು ಬುದ್ಧಿ ತೆರಿಯೊಂದುಂಡು. ಎಂಚ ರೇಸ್ಡ್ ಗುರಿ ಮುಟ್ಟುಂಡು ಕುಡ ಪಿರ ತಿರುಗುವೆರು. ಎಂಕುಲ ಸಹ ಬಾಬನ ಕೈತಲು ಪೋಪ ಕುಡ ಪಿರ ತಿರುಗುದು ಬರ್ಪ. ಇತ್ತೆ ಆತ್ಮಲು ರೇಸ್ ಕಲ್ತೊಂದುಲ್ಲೆರು. ನಿಕುಲು ಮಾತೆರೆಗ್ಲ ಪನ್ಪರು ಮನ್ಮನಾಭವ ಬುದ್ಧಿಯೋಗುನು ತಮ್ಮ ಬಾಬಾ ಪರಮಾತ್ಮನ ಜೊತೆಗೆ ಜೋಡಿಸಲಿ. ಅಲ್ಪ ನಿಕುಲು ಅಶರೀರಿಯಾದುಪ್ಪರು. ಇಂದು ಕೇವಲ ನಿಕಲ್ನ ಬುದ್ಧಿಡೆ ಯಥಾರ್ಥ ರೀತಿಡುಂಡು. ಮೂಜಿ ಕಾಲಲು ಮೂಜಿ ಲೋಕದ ಜ್ಞಾನ ನಿಕಲ್ನ ಬುದ್ಧಿಡುಂಡು. 84 ಜನ್ಮದ ಜ್ಞಾನ ಬೊಕ್ಕ 2 ಅಲೋಪೆರ ಸಾಧ್ಯ ಇಜ್ಜಿ ನಿಕಲಿಗೆ ಗೊತ್ತುಂಡು. ಎಂಕುಲು ಈ ಚೀಚಿ ಪ್ರಪಂಚಡ್ದು ಚೀಚಿ ಶರೀರಡ್ದು ಮುಕ್ತ ಅದು ಪೋಡಾಪುಂಡು. ಎಂಕುಲು ಪೋಂದುಲ್ಲ ಪಂಡು ಬಾಬಾ ಪ್ರತಿನಿತ್ಯ ಈ ರೇಸನ್ನು ಕಲ್ಪವಿರು. ನಿಕಲ್ನ ರೇಸ್ ಅವಿನಾಶಿಯಾದುಂಡು. ಬಾಬನು ಏತು ನೆನಪು ಮಲ್ಪರು ಆತು ನಿಕಲ್ನ ದಾಖಲಾತಿ ಪಟ್ಟಿಡು ಎಡ್ಡೆ ಪುದರುಪುಂಡು. ಮೊಕಲ್ನ ಬುದ್ಧಿದ ಯಾತ್ರೆ ಮಸ್ತ್ ತೀಕ್ಷ್ಣವಾದುಂಡು ಬಂದು ಪನ್ಪೇರು. ನೆನಪುರ್ದೆ ವಿಕರ್ಮ ವಿನಾಶ ಆಪುಂಡು. ನೆನಪು ಮಲ್ಪಂದಿತ್ತಂಡ ವಿಕರ್ಮ ವಿನಾಶ ಹೊಂದಿನ ಕಾರಣ ಪಿರವೇ ಒರಿದು ಬಿಡ್ಪುಂಡು. ಪ್ರಜೆ ಅತ್ತನ ದಾಸದಾಸಿ ಆಪುನಿ ಇದು ಒವ್ವೇ ಬಹುಮಾನ ಅತ್ತು. ನಾರದು ನಾರಾಯಣ ನಾರಿದು ಲಕ್ಷ್ಮಿ ಆದುಪ್ಪುಂಡು. ಇಂದೇನು ಪಾರಿತೋಷಕ ಬಂದು ಪನ್ಪೇರು. ಬಾಬಾ ರಾಜ್ಯ ಪದವಿದ ಬಹುಮಾನವನ್ನು ಕೊರ್ಪೇರು. ಒಂಜಿ ವೇಳೆ ಅಕಲ್ನ ಮತ ತಲೆಕ ನಡೆದು ಓಟೋನು ಜಾಸ್ತಿ ಮಲ್ತರ್ಡ ಮಾತ್ರ. ಕೆಲವರಂತೂ 2 ಹೆಜ್ಜೆದಾತಲ ಬಲಿಪುಜೇರು. ಒಂಜಿ ವೇಳೆ ಪ್ರಜಾ ಪದವಿನ ಪಡೆಪುನಕುಲಾದಿತ್ತರ್ಡ ಸಂಪೂರ್ಣ ಕಡಿಮೆ ದರ್ಜೆನ ಪಡೆಪೇರು. ಮುಲ್ಪದಕುಲಾದಿತ್ತಂಡಲ ಆ ರಾಜಧಾನಿಡು ಮಸ್ತ್ ಕಡಿಮೆ ಪದವಿನ ಪಡೆಪೇರು. ನಿಕಲ್ನ ಬುದ್ಧಿಲ ಐಯತ್ತೊಂಜಿ ವಿಶಾಲವಾದುಂಡು. ಇತ್ತ ಬೆಂಗಳೂರು ಮದ್ರಾಸದ ಜೋಕುಲು ಕುಲ್ದರು. ಅಕ್ಲಿಗೆ ಮದ್ರಾಸಿ ಭಾಷೆಡು ಎರಾಂಡಲ ಕುಳಿದು ತೆರಿಪದು ಕೊರ್ಲೆ. ಎಂಕಲ್ನ ಭಾಷೆ ಅಂತೂ ಹಿಂದಿ ಆದುಂಡು. ನಿಕ್ಲಿಗೆ ಕಲ್ಪದ ಪಿರೌಡ್ಲ ಇಂಚೆನೆ ತೆರಿಪದುಪ್ಪು. ಭಗವಂತನು ಮಾತಾ ಭಾಷೆನು ದೇಗ ತೆರಿಯೊಂದಿಜೇರು ಬಂದು ಕೇನುವೆರು. ಅಂಡ ಡ್ರಾಮೊಡಿಜ್ಜಿ ಡ್ರಾಮಾ ಅನುಸಾರಡು ಇತ್ತಂಡ ಯಾನು ಮಾತಾ ಭಾಷೆಡು ಭಾಷಣ ಮಲ್ತೊಂದಿತ್ತೆ ತೆರಿಯೊನ್ಲೆ. ಬೇತೆ ಬೇತೆ ಭಾಷೆದಕಲು ಒಟ್ಟಿಗೆ ಕುಲ್ದಿತ್ತೆರಡ ಯಾನು ಮಾತಾ ಭಾಷೆಡು ಕುಲ್ದು ಪಂಡ ಸಾಧ್ಯನೇ. ಇಂದು ಅಂತೂ ಆಯ್ರ ಸಾಧ್ಯ ಇಜ್ಜಿ. ಒರಿಯೊರೆಗ್ಲ ಸಹ ಓಡೆ ಮುಟ್ಟ ತೆರಿಪವನಿ ಶಬ್ದಲ ಹೆಚ್ಚಾದು ಬಿಡ್ಕೊಂಡು ಆಯ್ನೆರ್ದವರ ತೆರಿಪವಡು. ಬಾಬಾ ಕಲ್ಪದ ಪಿರೋಡುವ ಭಾಷೆಡು ತೆರಿಪದರು ಅವೇ ಭಾಷೆಡು ತೆರಿಪವರು. ಆಯ್ನೆರ್ದವರ ಹಿಂದಿ ಭಾಷೆ ಮುಖ್ಯವಾದುಂಡು. ಆಂಗ್ಲ ಭಾಷೆ ಅವಶ್ಯವಾದ ದೇಪಂಡ ಮಾತನ್ನ ಸಂಬಂಧ ಆಂಗ್ಲದೊಟ್ಟಿಗೆ ಹೆಚ್ಚಿಗೆ ಉಂಡು. ರಷ್ಯಾ ಅಮೇರಿಕ ಇಂಚಿನಕ್ಲ ಭಾಷೆ ಅಕಲ್ನಕ್ಲನೇ ಆದುಂಡು. ಒಂಜೇ ಧರ್ಮದಕ್ಲು ಕ್ರಿಶ್ಚನ್ ಆದುಲ್ಲೆರು. ಅಂಡ ಭಾಷೆಲು ಮಸ್ತ್ ಉಂಡು. ಮುಲ್ಪಲ ಸಹ ಮಾತೆರ್ಲ ಭಾರತವಾಸಿ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕ್ಲ ಆದುಲ್ಲೆರು. ಅಂಡ ತಮ್ಮ ಧರ್ಮನು ಮರೆತು ಬಿಡ್ತೇರು. ಏತೊಂಜಿ ಭಾಷೆ ಆದು ಬಿಡ್ತುಂಡು. ಮಾತಲ ಕಲಬೆರಕೆ ಆದುಂಡು. ಏರ್ನವ್ವ ಭಾಷೆನೋ ಅಕ್ಲಿಗೆ ಆ ಭಾಷೆಡು ತೆರಿಪೋಡು. ಇಂದೆಟ್ಲ ಮಸ್ತ್ ಬುದ್ಧಿವಂತರಾವಡು. ಅಕುಲು ತೆರಿಯೊಂದು ಬೇತಕ್ಲಿಗೆ ತೆರಿಪೋಡು.
ಜೊತೆಗಾರರು ಇಂಚಿನ ಜೊತೆಗಾರರನ್ನು ಕನವಡು ಅಕಲು ತಪ್ಪಂದೆ ತಿರುಪದು ಕೊರ್ಪುಲೆ ಕೊಪ್ಪೋಡು ಇಂದು ಮಹಾತೀರ್ಥಲ ಮಲ್ಲ ಚೈತನ್ಯ ತೀರ್ಥಸ್ಥಾನವಾದುಂಡು ಅವು ಮಾತಲ ಜಡ ತೀರ್ಥ ಆದುಂಡು ಅಲ್ಪ ಸಾಧು ಸಂತ ಮಹಾತ್ಮೆರು ಮಾತೆಲ್ಲ ಪೋಪೇರು ಮಸ್ತು ದೂರ ದೂರ ಪೋಪೇರು ಏರು ಭಾರತನು ಪಾವನ ಮಲ್ತದು ಪೋದಿತ್ತರೋ ಅಕಲ್ನ ಮಂದಿರೋಡು ಪೋಪೇರು ಇಂದು ಸಹ ತಿರಿಯೊಣ್ಣಂಚಿನ ಪಾತೆರಾದುಂಡತ್ತೆ ಬಾಬಾ ತಿರಿಪೇರು ವೃಕ್ಷದ ರೆಂಬೆ ಕೊಂಬೆ ಈರೇಕಲ್ನ ಐತ ವಿಸ್ತಾರನು ಏತು ತಿರಿಪೋನಿ ಇಂದು ಅಂತೂ ಎಲ್ಲೆಲ್ಲಿ ರೆಂಬೆ ಕೊಂಬೆಲಾದುಂಡತ್ತೆ ರೆಂಬೆಲಂತೂ ಏತೊಂಜಿ ಇರಕುಲುಂಡು ಮಸ್ತ್ ಮಠ ಪಂತೊಲುಂಡು ನಿಕಲ್ನ ಬುಡ ಅಂತೂ ಏತೊಂಜಿ ಮಲ್ಲಾದುಪ್ಪು ಏತೊಂಜಿ ಇರೇಕುಲುಂಡು ಆದಿಶನಾಥನ ದೇವಿ ದೇವತಾ ಧರ್ಮ ಸತ್ಯವು ಗೊರ್ದು ಬತ್ತದು ನಡತುಂದು ಬೈದಂದು ಐನದವರ ಏತು ಜನ ಹಿಂದುಲುಪ್ಪೇರು ಆಂಡ ಹಿಂದೂ ಅದು ಒರಿದಿಜೇರು ಅಕುಲು ಅನ್ಯ ಧರ್ಮಡು ಸೇರ್ದು ಪೋತೇರು ಇಂದು ಕಲ್ಪವೃಕ್ಷವಾದುಂಡು ಸುರುಟು ಆದಿಶನಾಥನ ದೇವಿ ದೇವತಾ ಧರ್ಮದ ಕುಳಿತೇರು ಹಿಂದುಲು ಪಂದು ಲೆತೊನ್ನಕುಲ್ಲ ಸಹ ವಾಸ್ತವಡು ಆದಿಶನಾಥನ ದೇವಿ ದೇವತಾ ಧರ್ಮದಾಕ್ಲಾದುಲ್ಲೇರು ಅಂಡ ಬೇತೆ ಧರ್ಮಡು ಮತಾಂತರ ಆದುಲ್ಲೇರು ಬಾಬಾ ತೆರಿಪೇರು ಯಾನು ಬತ್ತದು ಕೂಡ ಆ ದೇವಿ ದೇವತೆಲೊಂದು ಲೆತೊನ್ನಕಲ್ನ ಧರ್ಮದ ಸ್ಥಾಪನೆ ಮಲ್ಪುವೆ ಏರು ಮತಾಂತರ ಆತೆರೋ ಅಕುಲೇ ಬತ್ತದು ಕೂಡ ಆಸ್ತಿಯಿಂದ ತೆತೊನೇರು ಏಪ ದೇವಿ ದೇವತೆಲೊಂದು ಲೆತೊನ್ನಕುಲ್ಲ ಓರಿಲ ಉಪ್ಪುಜೆರೋ ಅಪ್ಪಗನೇ ಬಾಬಾ ಬರ್ಪೇರು ಬತ್ತದು ತೆರಿಪೇರು ನೀಕಲ್ನ ಜಡ ನೆನಪಾರ್ಥ ಒಂದುದುಂಡು ಕ್ರೈಸ್ತನ ಬರ್ಪುನ ಸುರುಕು ಆಯ್ನ ಧರ್ಮದ ಚರ್ಚೆ ಇಂಚಿನವು ಒಪ್ಪುಜಿ ಅಂಡ ಮೂಲಂತೂ ಇತ್ತೆಲ್ಲ ದೇವತೆಗಳ ಮಂದಿರ ಇಂಚಿನವ ಗುರುತುಲುಂಡು ಏಪ ನಿಕಲ್ನ ರಾಜ್ಯ ಪುನೋ ಅಪಗ ಕ್ರೈಸ್ಟ್ ಇಂಚಿನಕಲ್ನ ಪುದರ್ ಗುರುತು ಉಪ್ಪುಜಿ ಮೂಲಂತೂ ಮಾತೆನಲ ಪುದರ್ ಗುರುತುಲುಂಡು ನಿಕ್ಲೆ ಗೊತ್ತುಂಡು ಕ್ರೈಸ್ಟ್ ಏಪ ಬತ್ತಿರು ಕ್ರಿಶ್ಚಿಯನ್ ಧರ್ಮ ಎಂಚ ಸ್ಥಾಪನೆ ಅಂಡು ಇತ್ತೆ ಕ್ರೈಸ್ಟ್ ವಾ ಶರೀರುಡು ಇಪ್ಪು ಅವಶ್ಯವಾದ ಪತಿತ ಶರೀರುಡು ಉಪ್ಪುರು ಅಕುಲಂತೂ ಪಾವನ ಆದುಪ್ಪಿರತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡು ಇಡೀ ಜಾನ ಉಂಡು ನಿಕ್ಲೇನು ದುರಂದೇಶಿಯಾದ ಮಲ್ಪೊಡಾಪುಂಡು ಎಂಕುಲ ಆತ್ಮಲು ಒಲ್ಪೊಡ್ದು ಬರ್ಪ ಇಂದು ಏರಿಕಲ ಗೊತ್ತಿಜ್ಜಿ ಉಪ್ಪುನ ಸ್ಥಾನವೇ ಪರಮಾತ್ಮ ಬಂದು ನಂಬುದು ಬುಡ್ತೇರು ವಾಸ್ತವಡು ಆತ್ಮ ಸುಳ್ಳಾಯನಗ ಶರೀರಲ ಸುಳ್ಳಾದು ಬಿಡ್ಕೊಂಡು ಸಾಧು ಸಂತೆರು ಸುಳ್ಳು ಮಾಯೆ ಸುಳ್ಳು ಕಾಯ ಬಾಕಿ ಆತ್ಮ ಅಂತೂ ನಿರ್ಲೇಪ ಪಂದು ಬಂದು ಬಿಡ್ತೇರು ನಿಕ್ಲಿಗೆ ಇಷ್ಟ ಬತ್ತಿಲೆಕ ಇಂಚಿನ ಬರ್ಕೊಂಡು ಐನು ಪಣದು ಬಿಡ್ತೇರು ಸುಳ್ಳು ಆತ್ಮನ ಶರೀರಲ ಸುಳ್ಳು ಈ ರೀತಿ ದಯಗೆ ಪನ್ಪುಜೇರು ಶರೀರನೇ ಚಟ್ಟದ ಮಿತ್ತು ಕುಲ್ಲವೇರು ಆತ್ಮನಂತೂ ಕುಲ್ಲವಜೇರು ಚಟ್ಟದ ಮಿತ್ತು ಶರೀರನೇ ದೀಬೋಡಾಪುಂಡು ಆತ್ಮ ಅಂತೂ ಒಂಜಿ ಶರೀರವನ್ನು ಬಿಡ್ದು ನಾನೊಂಜಿ ಶರೀರನು ಹೋದ್ ಪ್ರವೇಶ ಮಲ್ಕೊಂಡು ಇಂದು ತೆರಿಯುನಂಚಿನ ಪಾತೆರಾದುಂಡು ಓವೇ ಸಾಧು ಸಂತ ಇಂಚಿನಕ್ಲೆಗೆ ನಿಕುಲು ತೆರಿಪವಲಿ ಮುಲ್ಪ ಪತಿತ ಪ್ರಪಂಚಡು ಏರ್ಲ ಮಹಾತ್ಮರಿಚ್ಚಿರು ಮಹಾನ್ ಆತ್ಮಗೋ ಪಾವನ ಆತ್ಮ ಪಂದು ಲೆಪ್ಪೇರು ಐದವರ ಶರೀರಲ ಸಹ ಪಾವನ ಶರೀರನೆಂಬುದು ಇಂದು ಕರ್ಬದ ಸಮಾನ ಪ್ರಪಂಚವಾದುಂಡು ಆಂಡ ಕನ್ಯೆ ಓಡಿಮುಟ್ಟ ವಿಕಾರುಡು ಪೋಪುಜರೋ ಅಡೆಮುಟ್ಟ ಪೂಜೆ ಮಲ್ಪೆರಾಪುಂಡು ಪವಿತ್ರತೆಗೋಸ್ಕರ ಲೆಪ್ಪೇರು ಬತ್ತದು ಎಂಕ್ಲಿನ ಪಾವನ ಮಲ್ಪಲೆ ಪಂದು ಮಹಾತ್ಮರಂತೂ ಏರ್ಲ ಇಜ್ಜಿ ಮೊಕಲು ವಿಚಿತ್ರ ಬಂಡ ಬೇರು ವಿಚಿತ್ರ ಪರಂಪಿತ ಪರಮಾತ್ಮ ಆದುಲ್ಲಿರು ನಿಕ್ಲೆ ಗೊತ್ತುಂಡು ಎಂಕುಲು ವಾ ಪಾವನ ಜೀವಾತ್ಮಲು ದೇವಿ ದೇವತೆ ಆದಿತ್ತ ಇತ್ತೆ ಪತಿತ ಅದು ಬಿಡ್ತಾ ಧರ್ಮ ಭ್ರಷ್ಟ ಅದು ಬಿಡ್ತಾ ಕ್ರಿಶ್ಚಿಯನ್ಯರು ತಮ್ಮ ಧರ್ಮವನ್ನು ತೆರೆಯೊಂದೇರು ಎಂಕುಲು ಕ್ರಿಶ್ಚಿಯನ್ಯರು ಬಂದು ತಕ್ಷಣ ಪಂಡು ಬಿಟ್ಪೇರು ಅಂಡ ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಧರ್ಮದಕುಲು ತಮ್ಮ ಧರ್ಮವನ್ನು ಮರೆತು ಬಿಡ್ತಾರೆ ಮರಪುನ ಕಾರಣ ಧರ್ಮ ಭ್ರಷ್ಟ ಕರ್ಮಭ್ರಷ್ಟ ಆದು ಬಿಡ್ತಾರೆ ನಿಕುಲು ಶ್ರೇಷ್ಠಾಚಾರಿಯಾದುಲ್ಲರು ಇತ್ತೆ ರಾವಣನು ಭ್ರಷ್ಟಾಚಾರಿಯಾದು ಮಲ್ತು ಬಿಡುತ್ತೆ ಇಂದೇತ ಅರ್ಥನು ನಿಕುಲು ತೆರೆಯೊಂದರು ನಿಕುಲು ಜೋಕುಲು ಇತ್ತೆ ತಮ್ಮ ಭವಿಷ್ಯ ಶ್ರೇಷ್ಠ ಅದೃಷ್ಟವನ್ನು ರೂಪಿಸರೆ ಧಾರಣೆ ಮಲ್ತೊಂದುಲ್ಲರು ಶ್ರೀಮತದ ಉಲ್ಲಂಘನೆ ಮಲ್ಪುನೇರದವರ ಅದೃಷ್ಟಗೂ ಬರಬೋರುಂಡು ಶ್ರೀಮತನು ಗೊರ್ಪುನಾರು ಬಾಬಾ ಅದುಲ್ಲೇರು ಪನ್ಪನ ಮರೆತು ಬಿಡ್ತೇರು ಆಯ್ನಿರದವರ ಕಡೆಕ್ಲ ಆ ದಿನ ಇನಿ ಬತ್ತಂಡು ಇಂದೇನು ನಿಕುಲು ತೆರೆಯೊಂದರು ಮಾತೆಲ್ಲ ಸ್ಪಷ್ಟವಾದ ತೆರೆದಿಜೇರು ಅಂತ್ಯಡು ತೆರೆಯುವನೇರು ಅಪಗ ಪೂರ್ತಿ ತೆರೆಯುವನೇರು ಇತ್ತೆಂತೂ ಗಳಿಗೆಗಳಿಗೆಲ್ಲ ಮರೆತು ಹೋಗ್ಬೇರು ಪರಿಶ್ರಮ ಮಲ್ತದು ಸತ್ಯನು ತೆರಿಪವೇರು ಅಂಡ ಅಸತ್ಯನು ಪನ್ಪುನೆಟ್ಟು ನಿಧಾನ ಆದುಪ್ಪುಜಿ ಮಾಯ ಎಡ್ಡೆಡ್ಡೆ ಜೋಕ್ಲಿಗೆ ಜೋರಾದ ಪೆಟ್ಟು ಕೊರ್ಕೊಂಡು ಬಾಬಂತು ಮಾತೆನಲ್ಲ ತೆರೆಯೊಂದೇರು ತೆರಿಪವೇರು ನಿಕುಲು ತಪ್ಪು ಮಲ್ಪರು ಮಸ್ತು ಸೇವಾಭಂಗ ಮಲ್ಪರು ಬಂದು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ದೂರಂದೇಶಿಯಾದ ಮೂಜಿ ಲೋಕಲು ಬೊಕ್ಕ ಮೂಜಿ ಕಾಲನು ತೆರಿದು ಬುದ್ಧಿರ್ದು ರೇಸ್ ಮಲ್ಪಡಾಪುಂಡು ಈ ಚೀಚಿ ಶರೀರದ ಮುಕ್ತ ಆವಡಾಪುಂಡು
ರಡ್ಡು ಸುಳ್ಳು ಪನ್ಪುನ ಅಭ್ಯಾಸನು ದೆತ್ತುಪಾರುಡಾಪುಂಡು ಶ್ರೀಮತದ ಉಲ್ಲಂಘನೆ ಮಲ್ತದು ಸೇವಾಭಂಗ ಮಲ್ಪೆರವಲ್ಲಿ. ವರದಾನ ಲೌಕಿಕ ವೃತ್ತಿ ದೃಷ್ಟಿನ ಪರಿವರ್ತನೆ ಮಲ್ತೊಂದು ಅಲೌಕಿಕತೆದ ಅನುಭವನು ಮಲ್ಪುನಂಚಿನ ಜ್ಞಾನಿ ಆತ್ಮಾಭವ. ಲೌಕಿಕ ಸಂಬಂಧೊಡಿತದು ಅಲ್ಪಕಾಲದ ಸಂಬಂಧನು ತೂವಂದೆ ಆತ್ಮನು ತೂಲೆ ಆತ್ಮನು ತೂಪು ನೆರೆದವರ ಒಂಜಿ ಖುಷಿ ಆಪುಂಡು ಇಜ್ಜಿ ಪಂಡಿತನ ದಯೆ ಬರ್ಪುಂಡು. ಈ ಆತ್ಮ ಪಾಪ ಪರವಶ ಆದುಂಡು, ಅಜ್ಞಾನದುಂಡು, ಬುದ್ಧಿಹೀನ ಆದುಂಡು. ಯಾನು ಜ್ಞಾನಿ ಆತ್ಮ ಆದುಲ್ಲೆ ಐದವರ ಆ ತೆರಿಯಂದಿನ ಆತ್ಮದ ಮಿತ್ತು ದಯೆ ತೊಜ್ಪೊಂದು ತಮ್ಮ ಶುಭಭಾವನೆರ್ದು ಪರಿವರ್ತನೆ ಮಲ್ತು ತೊಜ್ಪೊಲೆ. ತಮ್ಮ ವೃತ್ತಿ ಬೊಕ್ಕ ದೃಷ್ಟಿಡ್ ಪರಿವರ್ತನೆ ಮಲ್ತೊನ್ನೇ ಅಲೌಕಿಕ ಜೀವನವಾದುಂಡು. ವಾ ಕಾರ್ಯನು ಅಜ್ಞಾನಿಲು ಮಲ್ಪೆರೋ ಐನು ನಿಕುಲು ಜ್ಞಾನಿ ಆತ್ಮ ಮಲ್ಪೆರ ಸಾಧ್ಯಜ್ಜಿ. ಅಕಲಿಗೆ ತಮ್ಮ ಸಂಘದ ರಂಗು ನಾಟೋಡು. ಸ್ಲೋಗನ್ ತಮ್ಮ ಶ್ರೇಷ್ಠ ಕರ್ಮೋರ್ದು ವಿಶ್ವಪಿತನ ಪುದರ್ನು ಪ್ರಸಿದ್ಧ ಮಲ್ಪುನನೆ ವಿಶ್ವ ಕಲ್ಯಾಣಕಾರಿ ಆಪನಾದುಂಡು. ಅಚ್ಚ ಓಂ ಶಾಂತಿ.